ಹಾಯ್ ಫ್ರೆಂಡ್ಸ್, ಇನ್ನು ಎಂಕುಲು ಚಿಕನ್ ಕರಿ ಮಸ್ತ್ ಸಿಂಪಲ್ ಆದ ಎಂಚ ಮಲ್ಪುನ್ ಪಂದು ತೂಕ ಇದೆಲೆಗ್ ಚಿಕನ್ ಕರಿತ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ಗೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪಲೆ. ಚಿಕನ್ ಕರಿ ಮಲ್ಪರೆಗ್ ಬೋಡಾಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ 1 kg ದಾತ್ ವಿತ್ ಸ್ಕಿನ್ ಇತ್ತಿತ್ ಮಲ್ಲ ಕಟ್ ಮಲ್ತದ ಚಿಕನ್ಗೆ ತೊಂದೆ. ಚಿಕನ್ ಬೇಯ್ಪರೆಗ್ ಬೋಡಾಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಮೀಡಿಯಮ್ ಸೈಜ್ ಟೊಮೆಟೊನ ಕಟ್ ಮಲ್ದಿತ್ತೆ, ಅಂಚನೆ ಒಂಜಿ ನೀರುಳ್ಳಿನ ಕಟ್ ಮಲ್ದಿತ್ತೆ, ಒಗ್ಗರಣೆಗೆ ಬೇವು ಸೊಪ್ಪು, ಅಂಚನೆ 50 ml ದಾತ್ ತಾರೆದ ಎಣ್ಣೆ ಗೆತ್ತೊಂದೆ. ತಾರೆದ ಎಣ್ಣೆ ಇಜ್ಜಂಡ ಓಲ ಕುಕ್ಕಿಂಗ್ ಆಯಿಲ್ ಹಾಕ್ಕೊಂಡು ಅಂಚನೆ ರುಚಿಗೆ ಬೋಡಾಯಿನಾತು ಉಪ್ಪು. ಅರೆಪಗೆ ಒಂಜಿ ಮಲ್ಲ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ತದ್ದು ಇಂಚ ಗೋಲ್ಡನ್ ಬ್ರೌನ್ ಕಲರ್ ಆಪಿನ ಮುಟ್ಟ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತೆ. ಅಂಚನೆ ಒಂಜಿ ಟೇಬಲ್ ಸ್ಪೂನ್ ದಾತು ಜೀರಿಗೆಲ್ಲ ಒಂತ ಎಣ್ಣೆ ಪಾಡ್ದು ಫ್ರೈ ಮಲ್ದಿತ್ತೆ. 1 ಟೀ ಸ್ಪೂನ್ ದಾತು ಮೆಂತೆ ಉನ್ನೆಲ್ಲ ಎಣ್ಣೆ ಪಾಡ್ದು ಒಂತೆ ಫ್ರೈ ಮಲ್ದೆ. ಕೊತ್ತಂಬರಿ 1 ಟೇಬಲ್ ಸ್ಪೂನು ಉನ್ನೆಲ್ಲ ಒಂತೆ ಎಣ್ಣೆ ಪಾಡ್ದು ಫ್ರೈ ಮಲ್ದಿತ್ತೆ. 15 ಮುಂಚಿ ಉನ್ನೆಲ್ಲ ಫ್ರೈ ಮಲ್ದಿತ್ತೆ ಒಂತೆ ಎಣ್ಣೆ ಪಾಡ್ದು. ಅದು ತಾರೈ ಉನ್ನೆನ್ ಪಿರೇದು ಒಂತೆ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತು ಪಸ ಇದೆ. ಅಂಚನೆ ಒಂಜಿ 10-12 ಎಸಳು ಬೆಳ್ಳುಳ್ಳಿ, 10 ಕಪ್ಪು ದಾತು ಪುದೀನ, ಅಂಚನೆ 1 ಕಪ್ಪು ದಾತು ಕೊತ್ತಂಬರಿ ಸೊಪ್ಪುನು ದೀತೆ. ಒಂಜಿ ಮಿಕ್ಸಿದ ಜಾರ್ಗೆ ತಂದು ಐಕ್ ಚಿಕನ್ ಬೋಡಾಪಿನಂಚಿನ ಮಸಾಲೆ ಕಡೆರೆಗ್ ಯಾನು ಫಸ್ಟ್ ಒಂತೆ ಕೊತ್ತಂಬರಿ ಸೊಪ್ಪುಗೆ ತಂದಿತ್ತೆ. ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಮಿಕ್ಸಿದ ಜಾರಿಗೆ, ಅಂಚನೆ ಪುದೀನೆಲ್ಲ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ನಾನು ಫ್ರೈ ಮಲ್ದಿದ್ದೆ ಇಂಚನೆ ಪಜ್ಜೆ ಪಾಡ್ದೆ. ಮೆಂತೆ, ಕೊತ್ತಂಬರಿ, ಜೀರಿಗೆ, ನೀರುಳ್ಳಿ ಫ್ರೈ ಮಲ್ಗೆ ತೊಂದಿನ ಅವೆಲ್ಲ ಪಾಡೊಂದುಲ್ಲೆ. ತಾರಾಯಿ ಹೊರನೆ ಕಡೆರೆ ಆಪು ಜಂಡ ರಟ್ಟು ಸಲ ಡಿವೈಡ್ ಮಲ್ತದ್ಲ ಕಡೆ ಒಲಿ. ಅಂಚನೆ ಒಂಜಿ ಅರ್ಧ ಲೋಟದಾತು ನೀರು ಪಾಡ್ದು ಒಂದಿನ ಸಣ್ಣ ಪೇಸ್ಟ್ ಅದು ಕಡೆದು ಪಸರಡು ಅರ್ಧ ಲೋಟದಾತು ನೀರು ಪಾಡ್ದೆ. ಯಾನು ಅರೆಪುನು ಕಡೆದು ಪಸತ್ತೆ ಈ ಥರ ಪೇಸ್ಟ್ ಅದು ಕಡೆದು ಪಸರಡು ಈ ಥರ ಈತ ಕಡೆಂಡ ಉಂಡು. ಒಂಜಿ ಕಿಲ ಬೇಯ್ಪವನಾತು ಒಂಜಿ ಬಾಜನನು ನನಗೆ ತೊಂದೆ. ಅವೇನು ಮೀಡಿಯಮ್ ಫ್ಲೇಮಡು ಬೆಚ್ಚಾವರದಿತ್ತೆ. ಬೆಚ್ಚಾತಂದು ಇತ್ತೆ ಯಾನು ಎಣ್ಣೆನ ಪಾಡೊಂದುಲ್ಲೆ. ಎಣ್ಣೆ ಒಂತೆ ಕೊತ್ತು ಬೆಚ್ಚಾವಡು. ಎಣ್ಣೆ ಬೆಚ್ಚಾಯಿನೆ ಬೇವು ಸೊಪ್ಪುನ್ಲ ಪಾಡೊಂದುಲ್ಲೆ. ಟೊಮೆಟೊ ಪಾಡೊಂದುಲ್ಲೆ, ಅಂಚನೆ ನೀರುಳ್ಳಿಲ ಪಾಡೊಂದುಲ್ಲೆ. ಒಂಚೂರು ಮಿಕ್ಸ್ ಮಲ್ಕಾಯಿ ಗೊತ್ತ ಐಕ್ ಜೆತ್ತಿಸಿನಂಚಿನ ಚಿಕನ್ ಎಲ್ಲ ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಏತು ಬೋಡ ಹಾಕ್ಕೊಂಡು ಆತರು ಉಪ್ಪು ಕರೆಕ್ಟಾಗಿ ಮಿಕ್ಸ್ ಮಲ್ತದಲ್ಲ. ಮಿಕ್ಸ್ ಮಲ್ತಾ ಇವಾಗ ಒಂಜಿ 5 ನಿಮಿಷ ಇಂಚನೆ ಬೇಯ್ಯಾಡು. ನೀರುಳ್ಳಿ ಬೊಕ ಟೊಮೆಟೊಡೆ ಇಂಚನೆ ಬೇಯ್ಯಾಡು. ನಾನು ಚಿಕನನ್ನು 5 ನಿಮಿಷ ಬೇಯರದಿತ್ತಿತ್ತೆ. ಟೊಮೆಟೊ ಬೊಕ್ಕ ನೀರುಳ್ಳಿಡು ಬೊಕ ಒಂತೆ ಎಣ್ಣೆ ಉಪ್ಪು ಪೂರ ಪಾಡ್ದಿತ್ತೆ. ಒಂತೆ ಬೇಯ್ದುಂಡು ಒಂಜಿ 5 ನಿಮಿಷ ಬೇಯ್ದುಂಡು. ಪೂರ ಬೇಯ್ದಿಜ್ಜೆ ಅರ್ಧ ಮುಟ ಬೇಯ್ದುಂಡು. ಈ ಚಿಕನ್ಗೆ ಯಾನು ಕಡೆದಿತ್ತಿನಂಚಿನ ಅರೆಪುನ್ಲ ಪಾಡೊಂದುಲ್ಲೆ. ಮುಂದೆ ಮಿಕ್ಸಿ ಜಾರಿಗೆ ಒಂತೆ ಅರೆಪುರ ಒಳೆದುಂಡು ಐಕ್ ಅರ್ಧ ಲೋಟದಾತು ನೀರು ಪಾಡ್ದು ಅವೇನೆ ಒಂಚೂರು ಕ್ಲೀನ್ ಮಲ್ತದು ಐಕೆ ಪಾಡೊಂದುಲ್ಲೆ. ಪಾಡ್ದು ಕರೆಕ್ಟಾಗಿ ಮಿಕ್ಸ್ ಮಲ್ಕೊಡಿದ್ದೆ. ಸರಿಯಾದ ಮಿಕ್ಸ್ ಮಲ್ಕೊಡು ನಾನು ಅರೆಪ್ ತೊಟ್ಟುಗು ಬೋಡಂಡ ನಾನು ಒಂತೆ ನೀರನ್ನು ಪಾಡೋಲಿ. ನಾನು ಮಿಕ್ಸಿದ ಜಾರಿಗೆ ಒಂತೆ ನೀರು ಪಾಡ್ದೆ
ನೆಕ್ ಪಾಡೊಂದುಲ್ಲೆ ತುಲೆ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ತೇವೆ ಒಂದೇನು ಈತ ತೆಳು ಅಂಡ ಏ ಉಂಡು ಈತ ತೆಳು ಒಂದು ರೊಟ್ಟಿಗೆ ಇಡ್ಲಿ ನೀರು ದೋಸೆಗೆ ಪೂರ ಆಪುಂಡು 5 ನಿಮಿಷ ಬೇಯ್ದ ಏ ಉಂಡು ಅದ ಮುಟ್ಟ ಒಂತೆ ಪೊರ್ತಂಕಲು ಅದ ಮುಟ್ಟ ಒಂದೇನು ಮುಚ್ಚಿದೀಕ ಇತ್ತೆ ಮುಚ್ಚಿದಿತ್ತಿನಂಚಿನ ಚಿಕನ್ ದಾದಾತನ ಪಂಡು ತೂಕ ತುಲೆ ಕರೆಕ್ಟ್ ಆದ ಕುದಿಯೊಂದುಂಡು ಚಿಕನ್ ಯಾನು ಒಂಜಿ ಟೋಟಲ್ ಆದ ನೀರುಳ್ಳಿ ಬೊಕ ಟೊಮೆಟೊ ಪಾಡ್ದು ಒಂಜಿ 5 ನಿಮಿಷ ಅಂಚನೆ ಅರೆ ಪಾಡ್ದು ಒಂಜಿ 2 ನಿಮಿಷ ಪಂದು ಒಂಜಿ ಟೋಟಲ್ ಆದ ಯಾನು ಒಂಜಿ 15 ನಿಮಿಷ ಈ ಚಿಕನನ್ನು ಬೇಯ್ಪಾದೆ ಅಂಚನೆ ಚಿಕನ್ ಕರಿ ರೆಡಿ ಆ್ಯಂಡ್ ಒಂದು ಇಲ್ಲಡ್ದಾಲ ಫಂಕ್ಷನ್ ಇತ್ತುಂಡ ಇಡ್ಲಿ ಅಂಚನೆ ನೀರು ದೋಸೆ ರೊಟ್ಟಿಗೆ ಆಪುಂಡು ನಾನು ರೊಟ್ಟಿಗೆ ಪಂದೆ ಒಂತೆ ನೆತ್ತ ಸಾರನ್ನು ಜಾಸ್ತಿ ಮಾಡಿದೆ ಅಂಚ ಚಿಕನ್ ರೆಡಿ ಆಂಡಿತ್ತೆ ಇದು ನಾನು ಗ್ಯಾಸ್ ಆಫ್ ಮಲ್ಪೆ